ಅಭಿಮಾನುಡು ಪ್ರೀತಿಡು ಧರ್ಮದೈವ ಎಂಕಲನ ಇಲ್ಲದ ದೈವ ಅಂದ್ ಬೈದಿನ ತುಳುನಾಡ್ದ ಭಾಷೆನ ಒರಿಪಾಯರ ದಿನ ತುಳು ಭಾಷೆದ ಶಕ್ತಿಲು, ಕಲಾಭಿಮಾನುಲು ಪಂಡ ಶಕ್ತಿಲು, ವೇದಿಕೆಡು ತುಳು ಚಿತ್ರರಂಗದ ಮಲ್ಲ ಮಲ್ಲ ಗಣಪತಿ. ಬಾರಿ ಪೊರ್ಲುದ ಭಾಷೆ ನಮ್ಮ ಅಪ್ಪೆ ಭಾಷೆ ಪಂದರೆ ನಮ್ಮ ತಿಗಲೆ ಕೊಡೋದು ಬನ್ಪ. ನಮ್ಮ ತುಳು ಭಾಷೆ ನಮ್ಮ ಅಪ್ಪೆ ಭಾಷೆ. ಆ ಭಾಷೆಡ್ ಪಾತೆರನೆ ಪೊರ್ಲು, ಬೊಕ್ಕ ಸಿನಿಮಾ ತೂಪಿನ ಐಡ್ಲ ಪೊರ್ಲು. ಧರ್ಮದೈವ ಯಾನ್ಲ ಬ್ಲಾಕ್ ಇತ್ತೆ, ಯಾನ್ಲ ಧರ್ಮದೈವಡೆ ನೀನು ಧರ್ಮದೈವ ನೆನಡು ಆಯ್ನಾತ್ ಬೇಗ ಪೂರ ಸಿಗ್ನಲ್ ಇಜ್ಜಂದೆ ಕಂತದ್ದು ಇಡೆ ಇತ್ತೆ. ಅಪ್ಪಣ ಕಾರ್ಣಿಕ ಆತ ಜೋರು ಆನಿ ಗೊತ್ತಾಂಡು. ದೈವ ಒಂಜಿ ಎಡ್ಡೆ ತಂಡ, ಜವನೆರ್ನ ತಂಡ, ಉತ್ಸಾಹಿ ತಂಡ ಬಾರಿ. ಪ್ರತಿ ವರ್ಗಲ ಯಾನ್ ಮುರಣಿ ಎಲ್ಲ ಬತ್ತಿನ ಬಗತ್ವಿ. ರಮೇಶ್ ರೈಕುಲು ಕುಕ್ವಳ್ಳಿ ಒಂಜಿ ಒಂಜಿ ಬ್ರ್ಯಾಂಡ್ ಪುದರು. ಕುಕ್ವಳ್ಳಿ ನಮ್ಮ ಪೂರಾ ಕುಕ್ವಳ್ಳಿನಕಲ್ಲ ಒಂಜಿ ಅದ್ಭುತ ವಿಶೇಷ ಬೇತೆ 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 ರೀತಿಯ ಪ್ರತಿಭೆಗಳು. ಐಟ್ ಕೂಡ ಒಂಜಿ ಎಲ್ಲೆ ಕುಕ್ವಳ್ಳಿನ ಒಂಜಿ ಕೊಡುಗೆ. ಕತೆ ಬರೆದು ತಾನೆ ಅತ ಅಂದ್ ಕುಕ್ವಳ್ಳಿ ಸಂಸಾರ ಒಂಜಿ ರಮೇಶ್ ರೈಕುಲು ನೆಟ್ ಮುಖ್ಯ ಪಾತ್ರ ಮಲ್ದೇರು. ಬಾರಿ ಒಂಜಿ ಉತ್ಸಾಹಿ ತರುಣೆ ಪನ್ಪುಜಿ ಮದ್ಮೆ ಮಾತ್ರ ಉತ್ಸಾಹಿ ಅಣ್ಣ ತುಯರೆ ಜವಣೆನೆ ಮಾತ್ರೆಲ್ಲ ಒಟ್ಟು ಬಾರ್ದು. ಒಂಜಿ ಮೋಕೆಡು ತೆಲ್ತದು ಮಾತಾಡಲು ಒಂಜಿ ಕೆಲಸ ಮಲ್ಪಾವನ ಒಂಜಿ ಒಂಜಿ ಮೋನೆ ಒಂಜಿ ಅರಡು ಒಂಜಿ ಅಂಚಿನ ಒಂಜಿ ಹೃದಯವಂತಿಕೆ. ಅಂಚಾಯಿನಟಿ ಸಿನಿಮಾ ಬಾರಿ ಪೊರ್ಲು, ನಿಕುಲು ಮಾತ ತುಯಾರು. ಬಾರಿ ಶೋಕುಡು ನಮಕೊಂಜಿ ಕುತೂಹಲ ಖಂಡಿತ ನೆಟ್ಟು ಬತ್ತನು. ದೈವಲೇನ ದಾದ ಕಾರ್ಣಿಕ, ದೈವಲೇನ ನಂಬುಜಿನ ದಾದಾಪುಣು ನಮ್ಮಣ ದಾದಾಪುಣು ಮನ್ಪಿನ ಒಂಜಿ ವಿಶೇಷವಾಯಿನ ಐಟ್ ತೋಜಿದು ಬತ್ತನು. ಕಾಂತಾರ ಪ್ರತಿಯೊಂಜಿ ದೈವಲ್ಲ ನಮ್ಮ ಈ ಕೆಲಸ ಬಿದಡ್ನಕ ನಮ್ಮ ದೈವಲೇನ ಆರಾಧನೆ ಖಂಡಿತ ಮಲ್ದಿರೆ. ಒಂಜಿ ಎಲ್ಲಿಯ ಧರ್ಮದೈವ ಅಂದು ಮಲ್ದಿರು. ಬಾರಿ ಪೊರ್ಲಾತನು. ಎಲ್ಲಿಯ ಮಟ್ಟಡು ಒಂಚೂರು ತೂಕ ಅಂದ್ ಪಂಡ ಫುಲ್ಲು ತೂಪೇರು ಮಾತಿರ್ಲ. ಪಂಡ ದೈವಂ the ಮಿತ್ತು ಅಂಚಿನ ಒಂಜಿ ಭಾವನೆ ಬರ್ಪುಲೆಕ ನಿಕ್ಲ ಎಲ್ಲಿಯ ಫಸ್ಟ್ದ ಒಂಜಿ ನೆಟ್ಟು ಮಲ್ದರು ಒಂಜಿ ಕಿರು ಚಿತ್ರಡು. ಐದು ಬೊಕ್ಕದಲ್ಲ ಲಾಯ್ಕ್ ಆತನು, ಇತ್ತೆ ಐದು ದಡ್ಡೆ ಆತನು. ಯಶಸ್ವಿ ಆವಡು. ದೈವ ನಮ್ಮ ನಕಲು ಪೂರ ಯಶಸ್ವಿ ಆಯ್ತೀನಿ. ಗುಳಿಗನ್ ಪತ್ತೊಂದು ನಕಲು ಪೂರ ಎಡ್ಡೇನೆ ಆಯ್ತೀನಿ. ಶಿವದೂತ ಗುಳಿಗೆ ಇನಿ ಒಂಜಿ ಚಾರಿತ್ರಿಕ ದಾಖಲೆದಂಚಿ ಒಂಜಿ ಸಾರ ಪ್ರದರ್ಶನದಂಚಿ ನಮ್ಮ ತುಳುವೆರೆಗೆ ಒಂಜಿ ಹೆಮ್ಮೆ ಪಡಪುನಂಚಿನ ಒಂಜಿ ಪ್ರದರ್ಶನದಂಚಿ ಪೋವೊಂದುಂಡು. ಎಲ್ಲ ವಿಷಯ ಆಯ್ತು. ಒಂಜಿ ಕಾಲ್ಪನಿಕವಾದ ಒಂಜಿ ಕಥೆನು ಐತ ಮೂಲನು ನಾಡದು ಸಂಶೋಧನೆ ಮಲ್ತದು ಬರೆದು ಓವುಲ ಹೆಚ್ಚುತಿ ಬರಂದಿಲೆಕ್ಕ, ದೈವಳ್ಳನ ಆಧಾರ ಆರಾಧನೆಗೆ ಓವು ಹೆಚ್ಚುತಿ ಬರಂದಿಲೆಕ್ಕ ಅದ್ಭುತವಾದ ಒಂಜಿ ಲೋಕರು ಸೃಷ್ಟಿ ಮಾಡ್ತಾರೆ ಕೊಡಿಯಾಲ್ ಬೈಲರು. ಅರೆಗೆ ಅಭಿನಂದನೆ. ಅಂಚನೆ ನಮ್ಮ ಋಷಭ್ ಶೆಟ್ರು ಅಡೇ ಜನ ಅಡ್ಡೆ ಆತೀನಿ ಗುಳಿಗನ್ ಬಾತು. ಋಷಭ್ ಶೆಟ್ರು ಭಾರಿ ಅದ್ಭುತವಾದ ಇಡೀ ಪ್ರಪಂಚಗೆ ನಮ್ಮ ತುಳುನಾಡದ ದೈವದಾದ ಅಂದು ತೋಚ್ಪಾಯರು. ಇಡೀ ಪ್ರಪಂಚನೇ ಒಂಜಿ ಹಾಲಿವುಡ್ ಬಾಲಿವುಡ್, ಬಾಲಿವುಡ್ ಬುಡಿ ಹಾಲಿವುಡ್ ದಕ್ಕಲು ಸರ್ ಅಡೆ ಮುಟ್ಟ ಆತನು ಪಂಡ ಆಶ್ಚರ್ಯ ಆತನಾಗ್ಲಿ. ಆ ಕಂಟೆಂಟದ ಬಗ್ಗೆ ಮೊನ್ನೆ ಒಂಜಿ ಒಂಜಿ ಇಂಟರ್ವ್ಯೂ ಆಯ್ನು ಒಂಜಿ ಫಾರಿನ್ ದಕ್ಕಲು ಮಲ್ಪುನ ನಮ್ಮ ಕಂಟೆಂಟದ ಬಗ್ಗೆ ಚರ್ಚೆ ಆವೊಂದಿತ್ತನು. ತುಲೆ ಅಡೆಮುಟ್ಟ ಆ ದೈವಾರಾಧನೆ ಅಡೆಮುಟ್ಟ ಎತ್ತಾಯಿರು. ಇಂದು ನಮ್ಮ ತುಳುನಾಡು ನಮ್ಮ ಜವಣರಿತ್ತ ಕಾರ್ಣಿಕ ಮಲ್ತೊಂದುಲ್ಲೆರ್. ಪ್ರತಿಯೊಂಜಿಲ ನಮ್ಮ ಊರ್ದ ರಕ್ಷಿತ್ ಶೆಟ್ಟಿ ಆವಡ್, ಋಷಭ್ ಶೆಟ್ಟರ್ ಆವಡ್, ನಮ್ಮ ರಾಜ್ ಬಿ ಶೆಟ್ಟಿ ಆವಡ್, ಅಂಚನೆ ವಿಜಯಕುಮಾರ್ ಶೆಟ್ಟಿ ಆವಡ್, ಪ್ರತಿ ವರಿಲ ನಮ್ಮ ಕರ್ನಾಟಕದ ಚಿತ್ರರಂಗದ ಮಾತಿರ್ಲ ನಮ್ಮಂಚಿ ಕರಾವಳಿದಂಚಿ ಪಿರದುರ್ಗದಂದು ಮತ್ತು ಏರು ಮಾರ್ರೆ ಅಂದು ಪಿರತಿರ್ಗುಲೆಕ ಮಲ್ತೇರು. ಇಂದು ನಮ್ಮ ತುಳುನಾಡದ ಮಣ್ಣದ ಒಂಜಿ ಶಕ್ತಿ. ಅಂಚನೆ ಧರ್ಮ ದೈವಲ ಆ ದೈವ ನಿಕಲ್ನ ಕೈಪತ್ತಾಡು. ಭಾರಿ ಯಶಸ್ವಿ ಪ್ರದರ್ಶನ ತುಳು ಚಿತ್ರರಂಗಡು ಒಂದು ಯಶಸ್ವಿ ಪ್ರದರ್ಶನ ತೋಡಂದು ಎನ್ನ ಶುಭ ಹಾರೈಕೆ. ಉಡಲ್ದ ಉಲೈರ್ದು ಎನ್ನ ಆರೈಕೆ. ಅಂಚ ಮೂರು ಕುಲ್ಲಿನಕ್ಲು ಪ್ರತಿಯೊಂದನ್ನು ಆಶೀರ್ವಾದವಿ. ನಿಕಲ್ ಎಡ್ಡೆ ಅವಡು. ದೇವರ ದಯಟು ಆಜರ ಗಂಟೆಗೆ ಕುಡೊಂಜಿ ಕಾರ್ಯಕ್ರಮ ಉಂಡು. ಮೂಲ ಅಪ್ಪೆದು ಸ್ಕ್ರೀನ್ ಒನ್ ಪನೋಡ ರಾಪಾಟ, ಎಂಕಲ್ನ ರಾಪಾಟ ಸಿನಿಮಾದ ಟೀಸರ್ ಇದ್ದ ಬಿಡುಗಡೆ ಆಜರ ಗಂಟೆಗೆ. ಎಂಕ್ ಕುಕ್ಕೋಳಿ ಬನ್ನ ಗೊತ್ತಾಂಡು. ಯಾನ್ 5 ಗಂಟೆ ಬಂಡೇರು ಉಲ್ಲೆ ಅವಲ್ಲೇ ಉಲ್ಲೆ ಬಂಡೆ. ಎಂಕಲ್ನ ಆಜರ ಗಂಟೆಗೆ ಎಂಕಲ್ನ ರಾಪಾಟ ಸಿನಿಮಾದ ಟೀಸರ್ ಬಿಡುಗಡೆ ಆಪುಂಡು. ಬೈದಿನ ಪೂರಾ ಬಿನ್ನಿರ್ಲ ಮುಲ್ತುರ್ದು ಲೈನ್ ಶಾಲೆಡ್ದು ಬೈಲಕ ಆಮೆ ಧರ್ಮದೈವಲ ನಮ್ಮ ರಾಪಟಲ ನಮ್ಮ ನಿಕಲ ಮಾತ್ರ ಆಶೀರ್ವಾದ ಪಡು. ತುಳು ಭಾಷೆ ನಿರಂತರವಾದ ಉರಿಯಾಡು. ಪ್ರತಿಯೊರಗಳ ಬಾಯ್ಡು ತುಳು ಭಾಷೆನೇ ಬರ್ಪಲೆಕ್ಕ ಆವಡು. ಧರ್ಮದೈವಗು ಎಡ್ಡೆ ಆವಡು. ಸೊಲ್ಬಲಣ್ಣಗ್ ಅಂಚನೆ ಟೀಸರ್ನ.